ಯಾನ್ ಮೆಲ್ಲ ಓರೆ ಗಂಟೆ ಬಾರಿ ಅಂತ ತೂಣಗ ಆರ್ನಲ್ಲ ಅವೇ ಸ್ಥಿತಿ ಆರೆಗ್ಲ ಬೂರೊಂದುಂಡುದಲ್ಲ ಪೋಪೆ ಅಂದು ಎಂತ ಬುಧಾರ ಇಂಜೆ ಮಂಡಿ ಶೋರ್ ಜ್ವಾಲಿ ವಾರ నేను బ్లాగ్ మలుపున ప్లాన్ ఇచ్చాండి అంటే ఇత్తే బ్లాగ్ మలుపుగా అంద ఉందుంಟು ರೂಮ್ ಇತ್ತೆ ಅದು ಬರ್ತಾನೆ ಬಾವೇರ್ ನಂಜು ಕಾಲ್ ಬರ್ತಂಡೆ ಸೊ ವರ್ಕ್ ಫಿನಿಶ್ ಮಂತ್ ಬಲ್ಲಿಂದು ಸೀದಾ ಬಾವೇರ್ನ ಆಫೀಸಿಗೆ ಒಂದು ರ್ಯಾಪಿಡೋ ಅಂತ ಒಂದು ಬತ್ತೆ ಆಟೋಡು ಸೊ ಅಲ್ಪಡ್ದು ಕಾರು ಒಂಜಿ ಕಡೆ ಲೆತ ಬೈರಿ ಆ್ಯಕ್ಚುಲಿ ಕಹಾನಿ ಅಲ್ಪಡ್ದು ಸ್ಟಾರ್ಟ್ ದಾದ ಮಂಟ ಅವಳು ಲೈಫ್ ಹೋದಾನಾಗ ಇಂಕಲು ಒಂಜಿ ಸಲೂನ್ದು ಲೈಫ್ ಬಾವೇರ್ ಬಂಡೇರು ಮಸಾಜ್ ಹೆಡ್ ಮಸಾಜ್ ಮನ್ಪುಕೊಂಡು ಯಾವಂಡೆ ಇಂಕ ಬರ್ಚಿಂದು ಐಕ್ ಹೆಂಗೆ ಉದಾಸೀನಾಂಡು ಐಜಿ ಜೋರ ಎಕ್ಸ್ಪೀರಿಯನ್ಸ್ ಮನ್ಪ್ಲೇಂದು ಸೊ ಲೈತ ಬೇರೆ ಆರು ಒಂಜಿ ಚಾಡು ಗುಲ್ಲಿಯರು ಯಾನೊಂದು ಚಾಡು ಗುಲ್ಲಿಯ ಅದು ಕಲ್ಪಡ್ದೆ ಬಂಡೇರು ಅಮರಾವತಿ ಎಣ್ಣೆ ಆಡ್ಲೇಂದು ಯಾನ್ ದಾದಂದು ಬಂಡವು ನಮಕ್ ಕೆಲವು ನವರತ್ನ ಬೊಕ್ಕ ತಾರದೆಣ್ಣೆ ಬೊಕ್ಕ ಡಾಬರಾಮ್ಲ ಪೂರ ಪಾಡುವೆರು ನಮ್ಮ ಇತ್ತೆ ಲೋಕಲ್ ಸೆಲೂನ್ಗೆ ಪೋಂಡ ಒಂದುಲ್ಲ ಒಂಜಿ ಲೋಕಲ್ ಸೆಲೂನೇ ಸೊ ಅಮರಾವತಿ ಎಣ್ಣೆ ದಾದಂದು ಆಯ್ ಬಾಟ್ಲಿ ಓಪನ್ ಮಂತದ್ದು ಒಂಜಿ ತರೆಕ್ ಮೈತ್ತಿ ಮಾರೆ ಒಂತೆ ಬರ್ತಾನಾಗ ಮೈ ತರೆ ಪೂರ ಜುಮ್ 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 ಅವರ ಸುರಾಂಡು ಹಿಡ್ದಕ್ಕೆ ಎನ್ನ ತರೆ ನಾಯಕ ಅಡವು ದಿಲೇಕ ಪತ್ತದು ಒತ್ತಿ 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 ಬೊಟ್ಟಿ ಗಾಲೆಚ್ಚಿ ಎಂಕ್ ಲೋಕಲ್ ಹೆಜ್ಜಿ ಪೂರ ಮೈಕೈ ಪೂರ ತಾಟ ದಿಯೆ ಭಾರಿ ಖುಷಿಯಾನು ಮಾತ್ರ ಕೈನ ಹೊರ ತೆರ್ಪೆ ಕೈಕ್ ಬೊಟ್ಟುವೆ ಹಿಡ್ದಕ್ಕ ಕೂಡ ಬೆರಿಕ್ ಬೊಟ್ಟುವೆ ದಾದನಾಯಕ ದುಂಬುದ ಪಗೆ ಪುಲೆಕ್ಕ ಯಾನ್ ಮೆಲ್ಲ ಓರೆ ಗಂಟೆ ಬಾರಿ ಅಂತ ತೂಣಗ ಆರ್ನಲ್ಲ ಅವೇ ಸ್ಥಿತಿ ಆರೆಗ್ಲ ಬೂರೊಂದುಂಡುದಲ್ಲ ಪೋಪೆ ಅಂದು ಅಂಚ ಪೂರ ಆದಾನಾಗ ಭಾರಿ ಶೋಕಾಂಡು ಮೈ ಪೂರ ಉಲ್ಲಾಸಾಂಡು ಸೊ ಐತೆ ಶವರ್ಮ ತಿನ್ರ ಬತ್ತ ಜೋರು ಬಡ ಒಂದುಂಡು ಸೊ ಶವರ್ಮ ತಿನ್ರ ಬತ್ತ ಒಂಥರ ತರೆ ಪೂರ ಭಾರಿ ಉಲ್ಲಾಸ ಒಂದೊಂದು ಮಾತ್ರ ಆಯ್ತಾ ಅಮರಾವತಿ ಎಣ್ಣೆನ ಮಾರೆ ಮುಲ್ಪದ ಪುದರ್ಲು ಪೂರ ಭಯಂಕರ ಚಿತ್ರ ಇಪ್ಪುಂಡು ಕೇನ್ನಾಗನೆ ಭಯಂಕರ ಒಂಜಿ ಜೋಶ್ ಬರ್ ಬಿರಿಯಾನಿ ಲಂಚನೆ ಬಿರಿಯಾನಿದ ಪುದರ್ಲು ಲಂಚನೆ ಮಲ್ಲ ಪುದರ್ಲು ಮಾರೆ ನಾನು ಎಣ್ಣೆದ ಪುದರ್ಲು ಈ ನಮ್ಮನೆ ಹಣ್ಣೊಂದು ಗೊತ್ತಿದ್ದಿ ಅಮರಾವತಿ ಎಣ್ಣೆಗೆ ಲೆಕ್ಕನೆ ಲೋಕಲ್ ಒಂದು ನಮ್ಮನ ಊರ್ದೊಂದು ಎಣ್ಣೆ ಊರ್ದ ಎಣ್ಣೆ ದಾಲಜಿ ತಿಕ್ಕಿ ಎನ್ನ ನರ ಪೂರ ಆಯನ ಕೈಟಿ ಇತ್ತನು ಪೂರ ಪೂರ ನರ್ಕು ಅಂತಿ ಓಕೆ ಅವು ತಿಂದು ಅವು ಪೂರ ಆದಾಯ ಬುಕ್ಕ ಎಂಕ್ ಜೋರು ಬಡವರ ಸ್ಟಾರ್ಟ್ ಅಂಡು ಸಾರ್ಮ ತಿಂದ್ರ ವೈದ ಅಂದೊಂದು ಆ್ಯಕ್ಚುಲಿ ಇಚ್ಚಿ ದಾಯ ಬಂಡ ಒಂಜಿ ಸಾಧಾರಣ ಒಂಜಿ ಅರ್ಧ ಗಂಟೆ ಮಲ್ತಿ ಅರ್ಧ ಗಂಟೆ ಆವದ ಗಂಟೆಗೆ ಸ್ವಲ್ಪ ರೂಪಾಯಿ ಸೊ ಬಾವೇರ್ನ ಒಂಜಿ ಕಟ್ಟಿಂಗ್ ಬುಕ್ಕ ಎಂಕ್ಲೆನ ಎಂಕ್ ಮಸಾಜ್ ಮಂತೆ ಅರೆಗ್ಲೆಟ್ ಮಸಾಜ್ ಮಂತೆ ಸೊ ಟೋಟಲ್ ಅದು 190 ರೂಪಾಯಿ ಆಯ್ನ ಸೊ ಒಟ್ಟು ನಡೆದ ಬುಕ್ಕ ದಾಲಜ್ಜಿ ಕನ್ನಡ ದಾಲಜ್ಜಿ 100 ಇಸ ಒಂದು ದಾಯಕ ಬ್ಲಾಗ್ ಮಲ್ತೆ ಬಂಡ ಇಂಚಿನೆಲ್ಲ ಪೂರ ಕೆಲವು ವಿಷಯ ಎಲ್ಲ ಬೋರ್ಡ್ ಹಾಕೊಂಡು ಸೊ ಐಕೊಂಜಿ ರಪ್ಪ ಬ್ಲಾಗ್ ಮಲ್ಪ ಕನ್ನಡ ಸೊ ಐತೆ ಶವರ್ಮ ಕಾತೊಂದಿಲ್ಲ ಶವರ್ಮ ಶವರ್ಮ ಸೊ ಅದನ್ನ ಎದುರು ತೋಲೆ ಪೇರು ಮಾರೊಂದಿಲ್ಲ ತೋಲೆ ಒಂಟೆದ ಬೇರೆ ದಾದ ಬೇರೆ ಗೊತ್ತಿತ್ತು ಮಾತ್ರ ಎರ್ಮೆದ ಬೇರ್ಗೆ ರೋಡ್ ಸೈಡ್ ಮಾರೊಂದಿಲ್ಲ ಬತ್ತಂಡೆ ಶವರ್ಮ ಬತ್ತಂಡೆ ಸೊ ಶವರ್ಮ ಬತ್ತಂಡೆ ಟೇಸ್ಟ್ ಸೂಪರ್ ಉಂಟು ಎಂತ ಬುಧಾರ ಇಂಜೆ ಮಂಡಿ ಶೋರ್ ಜ್ವಾಲಿ ವಾರ ಶವರ್ಮ ಗೊತ್ತಿಲ್ಲ ಇದು ಬುಧಾರ ಇಂಜ ಮಕ್ಕಳ ಸಿಗ್ನೇಚರ್ ಶವರ್ಮ ಮಕ್ಕಳೇನೋ ಸಿಗ್ನೇಚರ್ ಶವರ್ಮಗೆ ಶವಾಫ್ ಹೇಳ್ದ ಪಂಡ ಸಿಗ್ನೇಚರ್ ನೆಟ್ಟು ಸಿಗ್ನೇಚರ್ ಮಾಡ್ದು ಬರ್ಬಿಟ್ಟಾರು ಮಕ್ಕಳೇನೊಂಜಿ ಪಂಡ
ಎಂದಾದ ಮಕ್ಕಳು ಸ್ಪೆಷಲ್ ಆಯ್ಕೊಂಡು इरानी चाय जाफरानी चाय यस इरानी चाय बनवली ಸೊ ಇಂಕುಲು ಜಾಫ್ರಾನಿ ಚಾಯ್ ಇಂದ ಒಂಜಿ ಪರೊಂದುಲ್ಲ ಟೇಸ್ಟ್ ಮಾತ್ರ ಅಲ್ಟಿಮೇಟ್ ಮಣ್ಣದ ಗ್ಲಾಸ್ಡ್ ಕೊರ್ಪೇರು ಇರ್ದಾದ ಬಣ್ಣ ನೆಕ್ಕು ಪುದಾರ್ जाफरानी चाय ಅತ್ತತ್ತು ನೆಕ್ಕದಾದ ಬನ್ನಿ ಇದು ನೆಕ್ಕೊಂಜಿ ಪುದಾರ್ ಬಂಡ ಈ ಮಣ್ಣದ ಒಂದು ಕುಲ್ಲಡ್ ಕುಲ್ಲಾಡಿಗೆ ಅವು ಕುಲ್ಲಾಡು ಬಂಡ ಹಿಂದಿಡ ಕುಲ್ಲಡ್ ಹಿಂದಿಡು ಕುಲ್ಲಾಡು ಅನ್ಪ ನಮ್ಮ ಮಣ್ಣದ ನೆಟ್ಟು ತಗೊಳ್ಳಿ ಕೇಸರಿ ಇಂಚಿನ ಪಾಡ್ದಿರು ಕೆಂಪುದ ಸೊ ಮುಲ್ತುಲೆ ಸತ್ಯ ಉಂಟು ಸೀರಿಯಸ್ಲಿ ಒಂಜಿ ಡಿಫ್ರೆಂಟ್ ಚಾದ ಒಂಜಿ ಟೇಸ್ಟ್ ಮಾತ್ರ ಜಾಫ್ರಾನಿ ಟೀ ಬಂದು ಇದು ಮೇ ಬಿ ಬೇತ ಕಡೆ ತಿಕ್ಕೊಂಡು ಗೊತ್ತಿಜ್ಜಿ ಬಟ್ ಹೈದರಾಬಾದ್ ಬತ್ತಂದ ಜಾಫ್ರಾನಿ ಟೀ ಒಂಜಿ ಮಿಸ್ ಮನ್ಪೊಡ್ಚಿ ಜಸ್ಟ್ ಮಸ್ಟ್ ಟ್ರೈ ಮನ್ಪುಲೆ ಒಂದು ಡಿಫ್ರೆಂಟ್ ಟೇಸ್ಟ್ ಉಂಟು ಮಾತ್ರ ಹಾಂ ಆ್ಯಕ್ಚುಲಿ ಹೈದರಾಬಾದ್ ಸುಮಾರು ಕಡೆ ಇಟ್ಟು ತಿಕ್ಕೊಂಡು ಕೆಲವು ಕಡೆ ಇಟ್ಟು ನೇಮ್ ಟೀಯ ಬಟ್ ಒಂದೇನು ಮನ್ಪುನ ಪ್ರೋಸೆಸ್ ಬರುವಂಥ ಡಿಫ್ರೆಂಟು ಸೊ ನಾರ್ಮಲ್ ಚಾದೆಲ್ಲ ಕತ್ತು ಬೆಸ್ಟ್ ಇರಾನಿ ಚಾಯ್ ನಮ್ಮ ಎಲ್ಲ ಪೋಯ್ ನಿಲೋಫರ್ಗೆ ಪೋಯ್ ನಿಲೋಫರ ಅವನು ಪರೋಡ್ನಿ ಸೊ ನಿಲೋಫರ್ ಒಂಜಿ ಬೆಸ್ಟ್ ಚಾಯ್ ಉಂಡಿಗೆ ಸೊ ಅವಳ ಟ್ರೈ ಮನ್ಪುಗ ಬಟ್ ಒಂದು ರೆಡ್ ಎತ್ತುಂಡು ಅದಾದ ನಾವು ಶಾಪ್ ಕನ್ಸ್ಟ್ರಕ್ಷನ್ ಒಂದು ನಂಚದು ಅಂತೆ ರೋಡ್ ತೋಲಿ ಬಿಲ್ಡಿಂಗ್ ಒಂದು ಪೂರ ಕಡ್ದಾರು ಬಟ್ ಆಯ್ತು ಇಡೇಟ್ ಒಂದು ಎಲ್ಲಿಯ ಶಾಪ್ ಒಂಜಿ ಚಾಗೆ 40 ರೂಪಾಯಿ 30 ರೂಪಾಯಿ ಒಂಜಿ ಚಾಗ್ ಕ್ವಾಂಟಿಟಿ ವೈಸ್ ಮಸ್ತ್ ಉಂಡು ಕಾಬೂಲ್ ಬಂದಿರೋ ಅಫ್ಘಾನಿಸ್ತಾನ ಒಂದು ನಿಮಿಷ ಇನ್ಫಾರ್ಮೇಷನ್ ಸೊ ಪೂರ ಬರ್ತಾ ಇವಕ್ಕ ಏನು ಇಂಚ ಮಾಡು ನೆಕ್ಸ್ಟ್ ಸಿದ್ದಿಕಿ ಕಬಾಬ್ ಒಂಜಿ ಗ್ರಿಲ್ ಚಿಕನ್ ದೇತ ಒಂದು ಸರ್ತ ಇಲ್ಲ ಬೋಪನು ಚಾ ಮಾತ್ರ ಬಾರ್ಲ ಹಾಕಿತ್ತಂದು ಅಂದ ಪೈ ಈ ಬೆಸ್ಟ್ ಕಬಾಬ್ ಗ್ರಿಲ್ ಚಿಕನ್ ದೇತೊಂಡ ಸಿದ್ದಿಕಿ ಕಬಾಬ್ ಸೊ ಒಂದು ಇಪ್ಪುನ ಟೋಲಿ ಚೌಕಿಡ್ ಸುಂದುಲಾತೆ ನೋಟ್ ಮಂತೊನ್ಲೆ ಸೊ ಒನ್ ಆಫ್ ದಿ ಬೆಸ್ಟ್ ಇನ್ನು ಗ್ರಿಲ್ ಚಿಕನ್ ಮುಲ್ ತಿಕ್ಕೊಂಡು ಮಂದಾರ ಸೊ ಮುಲ್ಪನೆ ಒಂಜಿ ಮಂದಾರ ಒಂದು ಹೋಟೆಲ್ ಉಂಡು ಒಂದು ನಿಮಿಷ ಜನರ ಕುಲ್ಲೊಂಡೆ ಮಂದಾರೊಂದು ಮುಲ್ಪನೆ ಟೋಲಿ ಚೌಕಿದ ಬರಿಟೆ ಸಿದ್ದಿಕಿ ಕಬಾಬ್ದ ಬರಿಟೆ ಮಂದಾರೊಂದು ಹೋಟೆಲ್ ಉಂಡು ಅವಳು ಬಿರಿಯಾನಿ ಎಲ್ಲ ಬಾರಿಸಿ ಹೋಗ್ತಿಕೊಂಡು ಒಂಜಿ ಫುಲ್ ಗ್ರಿಲ್ ಚಿಕನ್ಗೆ 390 ರೂಪೀಸ್ ಬಟ್ ಆ ರೇಟ್ ಕೊರಂಡಲ್ಲ ನಮಕ್ ಟೇಸ್ಟ್ ವೈಸ್ ಕಾಂಪ್ರಮೈಸ್ ಇಜ್ಜಿ ಬೆಸ್ಟ್ ಇಪ್ಪುಂಡು ಟ್ರಾಫಿಕ್ ತೊಲೆ ಫುಲ್ಲು ಟ್ರಾಫಿಕ್ ದೇವರನೆ ಅಂಡ ಮೂವ ಒಂದುಂಡು ಬಟ್ ಮಲ್ಲ ಇಜ್ಜಿ ಗಂಟೆಗಟ್ಟಲೆ ಉಂತುಜಿ ಮಾತ್ರ ಮುಲ್ಪ ಓಕೆ ಇತ್ತೆ ಸಿದ್ದಿಕಿ ಕಬಾಬ್ದು ಗ್ರಿಲ್ ಚಿಕನ್ ಕನೈದ ಮುಲ್ತುಲೆ ಸೊ ಒಂದೇನಿತ್ತೆ ಅನ್ಪ್ಯಾಕ್ ಮನ್ಪುಗ ಇಂಚೊಂಡು ತುಕ್ಕ ಒಂಜಿ ಫುಲ್ ಗ್ರಿಲ್ ಚಿಕನ್ ಓಕೆ ತುಲೆ ತೊಟ್ಟಿಗೆ ಒಂಜಿ ಪೊಡಿ ಕೊರ್ಪೇರು ಆನಿಯನ್ ಲಿಂಬು ಬರ ಕೊರ್ಪೇರು ಏನು ಬರ ಸೈಡ್ ದೀತೆ ಜಸ್ಟ್ ಒಂದು ಮಾತ್ರ ಟೇಸ್ಟ್ ಮನ್ಪುಗ ಅಂದು ಫಸ್ಟಿಗೆ ಒಂದು ಫುಲ್ ಚಿಕನ್ ತೋಲಿ ಒಂದು ಪೀಸ್ ತಿಪ್ಪೆ ಓಯೆ ಪಲ್ಲೆ ಪೀಸ್ ಬರ್ಚಿ ಸೈಡ್ದು ಒಂಜಿ ಪೀಸ್ ಅಂತಲೇ
ಮಸ್ತ್ ಸಾಫ್ಟ್ ಆದ ಒಂಜೇ ಕೈಟ್ ಉಂದಾಂಡು ನೆಟ್ಟು ದಾದ ಸ್ಪೆಷಲ್ ಪಂಡ ಅಕಲ್ ಮಸಾಲೆ ಎಲ್ಲ ಕೂಡ ನಡುಕು ಪಾರ್ದು ಕೊರ್ಪೇರೆ ಸೊ ಮೊದಲೇ ಓಕೆ ಸೊ నేనైతే ಟೇಸ್ಟ್ ಮಾಡ್ಬೋದ ಮಸ್ತ್ ಜ್ಯೂಸಿ ಅದುಂಡು ಮುರಾನಿ ಮೊಹಮ್ಮದಿಯಾ ಪನ್ಪುನ ಒಂಜಿ ಹೋಟೆಲ್ ಇರೋದಕ್ಕಂತ ಬಟ್ ಸಿದ್ದಿಕ್ಕಿ ಕಬಾಬ್ದು ಒಂದು ಫೇಮಸ್ ಆ್ಯಕ್ಚುಲಿ ಮಸ್ತ್ ಜನ ಹೈದರಾಬಾದ್ದಕ್ಲೆ ಗೊತ್ತುಂಟು ಸಿದ್ದಿಕ್ಕಿ ಕಬಾಬ್ದ ಗ್ರಿಲ್ ಚಿಕನ್ದ ಟೇಸ್ಟ್ ಸೊ ಮಸ್ತ್ ಸಾಫ್ಟ್ ಆದ ಜ್ಯೂಸಿ ಆದುಂಡು ಟೇಸ್ಟ್ ಅಂಚನೆ ಫುಲ್ ತಿಕ್ ಆದ ಒಂಜಿ ಏನ ಪಂಡ ಟೇಸ್ಟ್ ಪಂಡ ಫುಲ್ ಒಂಜಿ ಕಬಾಬ್ ಪೀಸ್ ಬಾಯಿ ಪಾಡ್ನಾಗ ಫುಲ್ ಬಾಡಿ ಪೂರ ಜುಮ್ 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 ಜುಮ ಒಂದುಂಡು ಸೊ ನೆಕ್ಕಿತ್ತ ಈ ಪೊಡಿಯವರ ಪಾಡ್ತುಕ್ಕ ಅದಾದ ಟೇಸ್ಟ್ ಒಂದು ಪೊಡಿ ಕೊಡ್ತೇವೆ ಚೂರು ಚೂರು ಮಾಡ್ತಾರೆ ಅದೇ ನೆಕ್ಸ್ಟ್ ಲೆವೆಲ್ ಸೂಪರ್ ಟೇಸ್ಟ್ ಉಂಟು ಒಂಥರ ಆ ಟ್ಯಾಂಗಿನೆಸ್ ಮಸಾಲದ ಟ್ಯಾಂಗಿನೆಸ್ ಸಕ್ಕತ್ತುಂಟು ಸೊ ಒಂದು ಪೂರ ಖಾಲಿ ಮನ್ಪೊಡು ನನ್ನೆಲ್ಲ ಒಂಜಿ 2-3 ಜನ ಕಾತೊಂದುಲ್ಲೇರು ನಾನು ತಿಂಪುನೆ ಏನು ತೊಗೊಂದುಲ್ಲೇರು ಸೊ ಪೂರ ಫಿನಿಶ್ ಮಂತದ ನೆಕ್ಸ್ಟ್ ಬ್ಲಾಗ್ ಇಡ್ತಿಕ್ಕೀಗ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮಂತ್ಲೆ ನಿಮ್ಗೆ ಫುಲ್ ಇತ್ತ ಮೀದು ಬತ್ತನಾತಿ ಸೊ ಮಸ್ತ್ ಬೇಗಾರ ಒಂದು ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಜರ ಸಬ್ಸ್ಕ್ರೈಬ್ ಮಂತ್ಲೆ ಇಂಚಿನ ಹೊಸ ಹೊಸ ಕಂಟೆಂಟ್ಗೆ ಟಚ್ ಕೊಡ್ಲಾನು ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು ಸೊ ಒಂಜಿ ಫುಲ್ ಗ್ರಿಲ್ ಚಿಕನ್ ಖಾಲಿ ಅಂಡು ಬಟ್ ಅವು ಎಕ್ಸ್ಟ್ರಾ ಸ್ಪೈಸಿ ಆದಿತ್ತಲು ಆ್ಯಕ್ಚುಲಿ ಇನ್ನೂ ಚೂರು ಸ್ಪೈಸಿ ಮಲ್ದಿರು ಟೇಸ್ಟ್ ವೈಸ್ ಪೂರ ಅಲ್ಟಿಮೇಟ್ ಬಟ್ ಒಂಜಿ ಗ್ರಿಲ್ ಚಿಕನ್ ಫುಲ್ ತಿನ್ನಾಗ ಕಿಬಿಟ್ಟು ಪೂರ ಬೆಚ್ಚ ಗಾಡಿ ಬಂದು ಸೊ ಮಸ್ತ್ ಸ್ಪೈಸಿ ಆದಿತ್ತು ಬಟ್ ಟೇಸ್ಟ್ ಮಾತ್ರ ಸೂಪರ್ ಇದು ನೆಕ್ಸ್ಟ್ ಲೆವೆಲ್ ಅವು ನಮ್ಮ ಅಲ್ಲಿ ಬೋಡಂಡ ಎಕ್ಸ್ಟ್ರಾ ಸ್ಪೈಸಿ ಕೆಂಡ ಎಕ್ಸ್ಟ್ರಾ ಸ್ಪೈಸಿ ಮಂತ್ ಕೊರ್ಪೇರು ಸೊ ಇಂకొಂಚೂರು ಚೂರು ಜಾಸ್ತಿ ಸ್ಪೈಸಿ ಬಂದಿತ್ತ ಅಂಚ ಟೇಸ್ಟ್ ಪೂರ ಉಂಡು ಸಖತ್ತುಂಡು ಸೊ ಒಂದೊಂದು ಎಕ್ಸ್ಪೀರಿಯನ್ಸ್ ಸಿದ್ದಿಕ್ಕಿ ಕಬಾಬ್ದ ಫುಡ್ ವ್ಲಾಗ್ ಸೂಪರ್ ಇತ್ತಲು ಸೊ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಸರ್ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ಕ ಅಂಟಿಲ್ ದೆನ್ ಟೇಕ್ ಇಟ್ ಬಾಯ್